ಮಾತೆರ್ಲ ಸೌಖ್ಯಲ್ಲಾರ ಪಂದ್ಯಾನೇನು ಏರ್ಪುರೇನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿದ್ದಾರೆ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬಲೆ ಇನ್ನಿತ ವಿಡಿಯೋ ಶುರು ಮಲ್ಪುಗನಮ್ಮ ಬೊಕ್ಕದಾದೆ ಗೊತ್ತು ನಾನು ಕೂಜಲ್ ಸೋಕು ಸ್ಟ್ರೈಟ್ ಮಲ್ತಿದ್ದೀನಿ ಮಧ್ಯಾಹ್ನ ಒಂದು ಸ್ಟ್ರೈಟ್ ಪೋದುಂಡು ಅಂತ ಇತ್ತ ಕರ್ಲಿ ಆತಡು ಸ್ಟ್ರೈಟ್ ಮಲ್ತಿದ್ದೆ ಅಂತ ಜೈದೀನಿ ಎಡ್ಡೆಡು ಅವು ಆತನ ತುಲೆಗೈತ ಸ್ವಲ್ಪ ಐತ ನಾನು ಮಲ್ಪರ ಹೋಗು ಜಿಪ್ಪಡು ಪಂದು ಅಲ್ಲೇ ಮುಲಿಯನ್ನ ನಮಗೆ ನಮ್ಮ ಮುಲ್ತಿಲ್ಲ ಹಾಯ್ ಬನ್ ಅಲ್ಲ ನಾ ಕಾರ್ ಗಾಯ ಆತನ್ಗೆ ಈ ಸರಿ ಇದ್ಕುಲ್ಲು ತೋಜ್ಜಾಗೆ ಈತೆ ದೂರ ಪೋಪುನು ಅಪ್ಪುಲು ಬೊಕ್ಕ ಈ ದೂರ ಬಿದ್ದಾರ್ದು ನಿಂತೆ ಅನ್ನ ಎತ್ತ ನಡೆಗ ಟ್ರೈನ್ ಪೋಪುನಾ ಈತೆ ಟ್ರೈನ್ ಬಾರ ಬಿದ್ದಾರ್ದನಾ ಗಾಡಿ ಬರ್ಚಾ ದಾನೆ ಗಾಡಿ పోయినమ్మా ಎಂಕುಲಿ ನೀ ದೂರ ಪೋಂದುಲ್ಲ ಪಂದ್ ಪನ್ಪೆಯಾನು ನೆಕ್ಸ್ಟ್ ವಿಡಿಯೋಡ್ ಗೊತ್ತಾಪುಂಡು ನಿಕ್ಲೆಗ್ ಎಂಕು ದೂರ ಪೋಂದುಲ್ಲ ಪಂದ್ ಎಂಕುಲಿ ಇಲ್ಲಾರ್ದು ಬಿದಾರ್ದು ಇತ್ತ ಬಸ್ ಇಟ್ಟ ಬತ್ತು ಕುಲ್ಯ ಬಲೆ ಪೋಯಿ ಇರೋಯ್ಟ್ ಪೋಂದುಲ್ಲ ಟ್ರೈನ್ ಬಸ್ ಬಸ್ ಇಟ್ಟ ವೆಯ್ಟ್ ಪೋಂದುಲ್ಲ ಟ್ರೈನ್ ತಕ್ಕ ಬಸ್ ಕುಲೆಂದು ಬೊಂಬಾಯಿ ದ ಬಸ್ and eat the bazaar yeah jian multila dura ಹೋಗಲ್ಲ jian dura ಹೋಗನು jian ayna mamnu todukolonde sontodu enkulita pondella time pattara tu pata indade podu paaperda jaga tikkenna kullara ఉంటారు నేను తిన్నా కాయ నాకు వీడియో చెప్తుంది వాళ్ళు పక్కలారా తిక్కుంది జియాన్ ట్రైన్ వారండా ముందులో ముందులో ప్లేట్ మీన్ పురం Jian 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 wait kuldu neenu wait kuldu train
ತಿಂಡಿದೆ ಕಣ್ಗ ಸಮ್ಮಲೆಲ್ಲ 60 ತಿಂಡಿದೆ ತೊಂದ್ರೆ ಉಂಟು ಬೇರು ತೂಕ ಎಂಕ್ಲದೆ ತೊನ್ವೇರ ಅಂದ್ರೆ ಅವಳುಂಡು ಚಿಪ್ಸ್ ಅಲ್ಲೇನು ಮುಕುಲಿ ಸರ್ತಿದೆ ತೊನು ಜೇರ ಅಂದು ಅಂದಾಜಿ ಬಂತ ಒಂದು 2 ಜನ ಒಂದು ಟ್ರೈನ್ ಬ್ಯಾಗ್ ಒಂದು ಮಾಜ ಬರ್ತೇನೆ ಎಂಕ್ಲ ಜೋರ್ ಬಡ ಒಂದುಂಟು ಅಂಚ ನಾನೊಂದು ಟ್ರೈನ್ 10 ಪಾರುಂಡು ಅಂಚ ಐಕ್ ಒಂದು ಟ್ರೈನ್ ಜತ್ತ ದಾದರಡು ಜತ್ತನು ನಾನೊಂದು ಟ್ರೈನ್ 10 ಪಾರ್ಟಿ ಅಂತ ನಿಕ್ಲಿಕ್ಕೆ ಎಂಡ ಇಜ್ಜ ಗೊತ್ತಿದ್ದಿ ಮಾತ್ರ ಇತ್ತೆ ನಾನೊಂದು ಟ್ರೈನ್ 10 ಪೋಂದಿಲ್ಲ ಒಂದು ನಮನ ಅಲ್ಪಟ್ಟು ಬರ್ತನ ಟ್ರೈನ್ ಅನ್ನ ಒಂದು ನಮನ ಅಲ್ಪಟ್ಟು ಬರ್ತನ ಎಂಕುಲಿತ ಚೆಂಬುಡು ಜತ್ತ ಎಂಕ್ಲೇನ ಮುಸುಂಟು ತುಂಡ ಯಾವ ಎಂಚೆಂಚ ಆತಣ್ಣ ಅಲ ಮೂಲು ದಿಯಾನ್ ಕೋಪ ಬ್ಯಾಗ್ ಒಪ್ಪೇರೆಗ ಮುಂದಲೆ ಮುಸಂಡೆ ತೂಕುತ್ತೇಗೆ ತೂಕ ನನ್ನ ನಡತ್ತು ಪಾರನ ನನ್ನ ನಡತ್ತು ಪಾರಗೆ ತೂಕ ಅಲ್ಪ ಅಣ್ಣ ಮಲ್ಕ ಮನಸ್ತೆ ತೊಂಡ್ರ ಇನಿ ಗಂಜಿಗೊಂಜಿಂಜ ಆಡತ್ತ ಎಂಚಲ ಬತ್ತದು ಅನ್ನನ ಇಲ್ಲಡೆ ಬತ್ತ ಎಂಕುಲು ಓಡೆ ಪೋಪನು ಎನ್ನೊಂದು ನಿತ್ತಾರೆ ತನಿಕುಲು ಯಾನು ಬೈತೀನಿ ಎನ್ನ ದೊಡಪನಿಲ್ಲ ಅದು ಪಂಡ ಇತ್ತ ಅನ್ನನಿಲ್ಲ ಬೈತೀನಿ ಯಾನು ಎನ್ನ ಹಸ್ಬೆಂಡ್ಲ ಇತ್ತ ಬರ್ಪೇರು ಅಂಚ ಇಡೆಗೆ ಅಂಚ ಎಲ್ಲ ತಿರ್ಕುನ ಪ್ಲಾನ್ ಉಂಡು ಅಂಚ ಪೂರ ಇಡೆಗೆ ಬೈದನು ಮೂಲೆ ಒಟ್ಟಿಗೆ ಆತ ಎಂಕುಲು ಜಿಯಾನು ಬತ್ತಿ ಹಾಯ್ ಬಲ್ಲೆ ಅಲ್ಲ ಏನ ಕಾಣತ್ತೆ ನೀರು ಏನ ಟ್ರೈನ್ ಆಸೆ ನಾನೆಲ್ಲ ಮುಗಿದಿಜ್ಜಿ ಅಲೆ ನೀನ ಕಾಣತ್ತೆ ಐಸ್ ಕ್ರೀಮ್ ಕಾಣತ್ತೆ ನಂಚಲ ದೊಡ್ಡ ತುಳಿಗೆ ಉಂಡ್ರಿಜ್ಜ ಆಗಿತ್ತೆ ಮೀನ್ ಇರ್ದು ಐಸ್ ಕ್ರೀಮ್ ಇರ್ಲ ಮೀನ್ ಜಾಸ್ತಿ ಆತದ ಎಲ್ಲ ಬಿಟ್ಟ ಓಡಿ ಏನ ಮಲ್ಕಿಂದ ತೂಲೆ ಕಲಾಯನಕಲ್ಲ ಇತ್ತೆ ಹೋತನ ಐಸ್ ಕ್ರೀಮ್ ಏನ್ ಕೊರ್ನಿ ಅಲ್ಲೇ ಒಂದು ಈ ಬಗ್ಗಲನ್ನ ತೋಜಾರ ಅರೆ ನಾಚಿಗೆ ನನ್ನಾಗೆ ಆರ್ ಕತ್ತಲೆ ಇಡೊಂದಿದ್ದೇರು ತೋಜೇರಿ ನಾನು ಎಲ್ಲ ನಿಕ್ಲೆ ಸರಿ ತೋಜಪ್ಪ ಅಂಚ ಐಸ್ ಕ್ರೀಮ್ ತಿಂದೆ ಪಕ್ಕ ಫ್ರೈಡ್ ರೈಸ್ ತಿನ್ಪುನು ಪಕ್ಕ ಜಪ್ಪುನು ಬೇಗ ಲಕ್ಕರುಂಡು ಕಾಂಡೆಲ ಬೇಗ ಹೋಗ್ನ ಪ್ಲಾನ್ ಉಂಡು ಅಂಚ ಅಲ್ಲ ಐಸ್ ಕ್ರೀಮ್ ತಿನ್ನೋರಿಗೆ ಹಾಯ್ ಫ್ರೆಂಡ್ಸ್ ಎಂಚೆಲ್ಲರ್ ಮಾತೆಲ್ಲ ಸೌಖ್ಯೆಲ್ಲರ್ ಬಂದೆ ನೆನ್ವೆ ಬೊಕ್ಕ ಏರ್ಪುರ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿದ್ದಾರೆ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೋಡದ ವಿಡಿಯೋನ ಕಂಟಿನ್ಯೂ ಮಲ್ತೊಂದು ನೀನು ಬೈದನು ಓಡೆ ಪಂಡದ್ದೇನು ನನ್ನನಿಲ್ಲಾಗ ಅಲೆ ಮುಲಂಡಿ ಹಾಯ್ ಬಲ್ಲೆನ ಹಾಯ್ ಬಲ್ಲೆ ಅರೆ ನಾಚಿಗೆ ಹಾಕೊಂಡು ಫಸ್ಟ್ ಟೈಮ್ ಅತ್ತೆ ಅಂಚಾದ ಅಲೆ ಮೂಲ ನನ್ನ ಫ್ರೆಂಡ್ ಪುರ ಮುಲ್ಲೇರು ನಿಕ್ಲೆಗಿತ್ತ ಗೊತ್ತಾವು 60 ಆಗ್ಲ ದಾನೆ ಪಕ್ಕಿಲೇನ ಮೀನ್ಲೇನ ಅಂದು ಅಲೆ ಮೂಲ್ತುದೆ ಲೈನ್ಗೆ ತೀತೇರು ಅಂಚ ಎಂಕುಲಿತ್ತ ತಿದೇ ಪೋಪನ ಪ್ಲಾನ್ ಉಡುಲ್ಲ ಅಲೆ ಒಂದೆನ್ನ ದೊಡ್ಡಪ್ಪಲ ದೊಡ್ಡಮ್ಮಲ ಅಂಚ
ఒక ನನ್ನ ಪಿದೆ ಪೋದು ತಿಕ್ಕುಗ ನಮ್ಮ ರಿಕ್ಷೋಡು ದೂರ ಇತರ ಪೌಡರ್ಲೆ ಪೂರ ಮೋನೆ ಎತ್ತಂದು ಹಾಯ್ ಬನ್ನಿ ಸರಿ ಬನ್ನಿ హ్యాపీ గణేష్ చతుర్థి హ్యాపీ గణేష చతుర్థి పండ్ర ఆడుతుంది ಅಂತ ಥ್ಯಾಂಕ್ ಯು ಬಲ್ಲೆ ಎಂಕುಲಿತ ಮೋನೋ ಟ್ರೈನ್ ಕುಲ್ಲಾರ ಬೈದೇನು ನಿಕ್ಲೆಗ್ಲ ತೊಜಪ್ಪವೇನು ಇತ್ತ ಅಲ್ಪ ಒಂಜಿ ಬರೊಂದುಂಡು ಅಪ್ಪ ನಿಕ್ಲೆ ಕ್ಲಿಯರ್ ಗೊತ್ತಾಪುಂಡು ಅಲ್ಲೇ ಮೋನೋ ಟ್ರೈನ್ ಬರೊಂದು ನಿಂಚಿದ್ದು ಕೊಂಜೋಗ್ಬಿಡ್ತೀನಿ ಕೊಂಜೋಗ್ಬಿಡೊಂದು ನೇನು ಎಂಕುಲಿತ ಮೋನೋ ಟ್ರೈನ್ ಉದಯಪುರ ನಾಡು ಮೋನೋ ಟ್ರೈನ್ ಕುಲ್ಯ ಬರ್ತದು ಎಕ್ಸಾಮ್ ಪಾಪು ಏಸು ಮಾಡ್ತೀರಂಚ ಒಂದು ಮೋನೋ ಟ್ರೈನ್ ಉದಯಪುರದ್ದು ಪಿದಾಯ್ತು ನಗಲೆ ಮುಂದೆ ಪೂರ ತೋರಿಸಿದ್ದು మామనుడు నన్ను ఇంట్లో చెప్పారాండు నన్ను చెప్పితే హోటల్ పోతుంది మనసుకు ಬಡಲ ಅಂತ ನನಗೆ ಹೋಟೆಲ್ ಹೋಗೋದು ಚಿಕ್ಕವೆ ಅಲ್ಲಿ ಈತ ಬಗ್ಗೆ ಉಂಡು ವನಸ್ಗೆ ಮಧ್ಯಾಹ್ನದ ವೆಜ್ದ ವನಸ್ ಎಲ್ಲ ನಮಗೆ ರಸಂ ಪರೊಂದಲ್ಲಿ ಖಾಲಿ ರಸಂ ಪರ್ಪೆಗೆ ಬಲೆ ಎಲ್ಲ ಮನಸ್ ಮಲ್ಪೆ ಬಡವು ಜೋರ ಒಂದುಂಡು ಅಡಿಗೆ ಕೂಡ ಎಟ್ಟೆ ಆದದ್ದು ವನಸಾದ ಬಟ್ಟೆ ಕುಳಿತ ಬಟ್ಟೆ ತೆಗಿದ ಅಂತ ಕುಳ್ತನು ಬಂಜಾರ ವನಸ್ ಮತ್ತು ಕುಳ್ತನಿದ್ದ ವನಸ್ ಇಟ್ಟೈತನದೆ ವನಸ್ ಇಟ್ಟಿರ್ತೇನೆ ಮಸ್ತ್ ಬಗ್ಗೆಲ್ಲ ಇರ್ತೇನೆ ನೀನು ಮಾಮು ಅಲ್ಲ ಎಂಚೆ ವನಸ್ ಎಂಚೆ ಇತ್ತು ನಟೆ ಬಾಡ ಪೂರ ಗುಚ್ಚಿಟ್ಟಿದ್ದೆ ಅವಳು ಏನನ್ನ ತಿಂದ್ರೆ ಬಿಟ್ಟು ಚಾಯೆಲ್ಲ ತಿನ್ನೋದಿದ್ದೆ ಎನ್ನ ಮೇಕ್ ಪೂರ ಮಾಡ್ತಿದ್ದೆ ಅಜ್ಜ ವೀಡಿಯೋ ಮಲ್ಪಲ್ಲ ಹೋಯ್ತು ఆయన కథ వీడియో మళ్ళీ పర్లా ఆపుచి అంచ ఇప్పుడు చూడు గాలి దెబ్బగా ఇదైద పండు గుడ్డ బలి ನನ್ನ ಓಡಕೋಪು చెప్పవే ಫ್ರೆಂಡ್ಸ್ ಸೆಂಗುಲಿ ತೆಬೈದ ಗೇಟ್ ಆಫ್ ಇಂಡಿಯಾ ಮುಲ್ತಲೆ ಗೇಟ್ ಆಫ್ ಇಂಡಿಯಾ ತೋದಿನೆ ಮುಲ್ಪ ಅಲ್ಪ ಅಲ್ಪ ಫೋಟೋಗ್ರಾಫರ್ ನೋಡ್ತಾರೆ ಮಸ್ತ್ ಮಲ್ಲ ಟಾರ್ಚರ್ ಗೊರ್ಚಿ ಬಂದಲ್ಲ ಕೆಂಜಿರು ಬುಕ್ಕೋರಿ ರೆಡಿ ಆದಿಪ್ಪೇರು
ಅಲ್ಲೇ ಮುಂದೆ ಏನೇತ ವೀಡಿಯೋ ಮಾಡುವೆ ಸಪ್ರೇಟ್ ವೀಡಿಯೋ ತೆತ್ತ ಒಂದು ಗೇಟ್ ಆಫ್ ಇಂಡಿಯಾ ಅಲ್ಲೇ ಒಂದು ತಾಜ್ ಹೋಟೆಲ್ ಸಾರಿ ತೋಜಪ್ಪವೇನ ಮಸ್ತ್ ರಶ್ ಉಂಡತ್ತೆ ಅಂತ ತೂವಂ ಪೋಡ ಅಪ್ಪು ಅದಕ್ಕೋಸ್ಕರ ಅಲ್ಲೇ ಒಂದು ಜಿಯಾನ್ ಹಾಯ್ ಬನ್ನಿ ಇರುವಡವೇ ಆಗಿನ ಬಚ್ಚಿದೆ ಪೋತುಂಡು ಇಡೀಕ ಕಾಣಡ್ದೊಕ್ಕ ಕಾಣ ಪಂಡ 10 ಗಂಟೆ ಬೊಕ್ಕ ತಿರ್ಗದು ಅದಕ್ಕೆ ಸಾಕಾದೆ ಪೋತುಂಡು ಅಂಚ ನಾನು ಅವನೇನು ವೀಡಿಯೋ ತೆತ್ತಿದ್ದಾನು ಎಂತ ಸಪ್ರೇಟ್ ನಿಕ್ಕುಲೆ ತುಳು ಬೊಕ್ಕ ನಾನು ಇಲ್ಲ ಪೋಪುನ್ ಸೀದಾ ಇನ್ನು ಬಚ್ಚಿದ್ದುಂಡು ಅದಕ್ಕೋಸ್ಕರ ಒಂಜಿ ಫೋಟೋ ತೆತ್ತನಿಗೆ 30 ರೂಪಾಯಿಗೆ ನಮ್ಮದೇ ಇದೆ ಪೋಯ್ ಸತ್ಯ ನಾನೊಂದು 2-3 ಸರ್ತಿ ಬತ್ತೆ ಮುಂದೆ ಇದೆ ಮತ್ತೆ 4 ಸರ್ತಿ ಒಂದೊಂದು ಫೋಟೋ ತೆಪ್ಪೆ ಈ ಸರ್ತಿ ದೇಯ್ತಿ ಕೊಚ್ಚಿಂದೆ ಒಕ್ಕಡೆ ಕೊನದಂಡಲೆ ಈ ನಮ್ಮಲ್ಕೊಂಡು ಅದಕ್ಕೋಸ್ಕರ ನೆಟ್ ಈ ದೊಮ್ಮು ತಿರ್ಗಾರಲ್ಲ ಹಾಕಿ ಮಸ್ತ್ ದೊಮ್ಮು ಉಂಡು ಯಾಕಂದ್ರೆ ರಶ್ ಎಲ್ಲ ಉಂಟು ಅಂಚ ನಾನು ಸೀದಾ ಇಲ್ಲ ಪೋಪುನು ಅಣ್ಣನ ಇಲ್ಲ ಪೋಪೇರು ಎಂಕ್ಲೇನೆ ಇಲ್ಲ ಪೋಪುನು ಅಂಚ ನಾನು ಇಲ್ಲ ಪೋತು ಬೊಕ್ಕ್ಯಾನ್ ನಿಗ್ಲೆ ತಿಕ್ಬ 18 ಹಾಕ್ತು ಟ್ರೈನ್ ದೆಪ್ಪಲೆಗೆ ಇಜ್ಜಿ ಇತ್ತ ಫೋನ್ ರಶಿಪ್ ಅದಕ್ಕೋಸ್ಕರ ಅಂತ ಇತ್ತ ಫೋನ್ ದೆಪ್ಪುಜಿ ನಾನು ಇಲ್ಲ ಪೋದೆ ಅನ್ನಿಗ್ಲೆ ತಿಕ್ಕುವೆ ಬಾಯ್ ಒಂದು ಅಲ್ಪನ ಒಂದು ಸಮುದ್ರ ಉಂಡು ಮಾತ್ರ ಐತ ಉಲಾಯಿ ಪೂರ ಪಾರ ಬುಡ್ಪುಜೀರ್ ಏರ್ ಪೂರ ಐತ ಬೋಟುಡು ಪೋಪೇರು ಅಕ್ಲೆ ಮಾತ್ರ ಲೈನ್ ಉಂಟುಡು ಪಾರ ಐಟ್ ಬೋಟುಡು ಪಾರ್ಲ ಸಾಧಾರಣ ಲೈನ್ ಇತ್ತೆ ನಾನು ಚೆಂಪಿ ಪೋಯ್ಜ ಬೊಕ್ಕ ಲೇಟ್ ಆಪುಂಡು ಪಂದೆ ಬಾಲೆಲ್ಲ ಕಿರಿಕಿರಿ ಮಲ್ತೊಂದು ನಿತ್ತೆ ಅಂಚ ಬೊಕ್ಕ ಇಂಕ್ಲೆ ಇಲ್ಲಾಗ್ಲ ಬರೋಡ ಅಂಡತೆ ಐಕ್ ಪೋಯ್ಜ ನೆಕ್ಸ್ಟ್ ಟೈಮ್ ತೂಕ ಪೋಂಡ ಪೋಕ ಬೊಕ್ಕ ದಾದ ಪಂಡ ಇನ್ನಿತ ವೀಡಿಯೋ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ವೀಡಿಯೋ ನಿಕ್ಲೆ ತಿಕ್ಕುವೆ ನಾನು ಇಲ್ಲ ಬರ್ತದೆ ಸಾಕಾಪುಂಡು ಬಾಲೆಗ್ ಮನಸ್ಸು ಪೂರ ಕೊರ್ತು ಜೋಪುಡ ಆವಡತ್ತೆ ಅಂಚ ನೆಕ್ಸ್ಟ್ ವೀಡಿಯೋ ನಾನು ನಿಕ್ಲೆ ತಿಕ್ಕುವೆ ಆತ್ಮೀಯ ಬಾಯ್.